ವಿಡಿಯೋ ನಿಗಲ್ ಕಡೆ ಮುಟ್ಟತೋಲಿ ಏನಕ್ಕೆ ಬಂಡ ತೂಕ ಎನ್ನ ಸಬ್ಸ್ಕ್ರೈಬರ್ ನಗಲಿಗೆ ದಾದಾಂಡಲ್ಲಿ ಡಿಸ್ಕೌಂಟ್ ಕೊರ್ಪೇರ ಪನ್ಪಿನೇವ್ ನಾನು ಈ ವಿಡಿಯೋದ ಲಾಸ್ಟ್ ಇಟ್ಟು ಪನ್ಪೆ ತುಲೆ ಏರಂಡಲ ಎನ್ನ ಸಬ್ಸ್ಕ್ರೈಬರ್ ನಗಲ್ನ ಇಟ್ಟು ನಿಗಲ್ ಮಾಡಲಿಂಗ್ ಫೀಲ್ಡ್ ಇಡ್ತಾಡ ನಿಗಲ್ ಫಿಲ್ಮ್ ಇಂಡಸ್ಟ್ರಿ ಪೋಪಾರ್ಡ ಅತ್ತದ ಓಎನ್ಜಿ ಮಲ್ಲ ಮಲ್ಲ ಇವೆಂಟ್ ಗೆ ಪೋಪಾರ್ಡ ಯಾನ್ಲ ಫ್ಯಾನ್ ಯಾನೇ ಇದನ್ನ ಸಬ್ಸ್ಕ್ರೈಬರ್ ಯಾನ್ ನಾಡೊಂದು ಬೈದಿ ಬಾರಿ ಶೋ ಕುಡಿ ಸಾರಿ ಪಾಡಿಯರು ಹೇರ್ ಸ್ಟೈಲ್ ಅవ్వಣ ಎಣ್ಣೆ ಹಂಚೋಣ ಅಂಚೆನೆ ಒಂಚೂರು ಡಿಫ್ರೆಂಟ್ ಮಾಡ್ತಾರೆ ಮದನನು ಮಾರುಗಿ ಸೊರಗುವನು ಒಂದು ಓ ಸಾಂಗ್ ಬಂದು ನಿಖಿಲ್ ಗೆಸ್ ಮಾಡ್ತದೆ ಎಂಕ ಕಮೆಂಟ್ ಇಡ್ಬಾ ನೋಡು ಮಾತರೆಗಿಲ್ಲ ಸಲ್ಮೇಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಒಂಜಿ ಯಾನ್ ಪಾರ್ಲರ್ಗೆ ನಿಗಲೇನು ಮಾತರೆಲ್ಲ ಸೊಂಪೊಂದುಲ್ಲ ಪಾರ್ಲರ್ ಪಂಡ ಓ ಪಂಡ ನಮ್ಮ ಒಂದು ಬ್ಯೂಟಿ ಪಾರ್ಲರ್ ಉಂಡತೆ ಅವು ಉಡುಪಿಡೆ ಉಂಡು ಅವು ಆಕ್ಚುಲಿ ಒಂದು ಎಂಚೆಯ ನಡೆ ಪೋಂದುಲ್ಲೆ ಪಂಡ ಅಲ್ಪವಾದ ಓನರ್ ಏರ್ ಪಂಡ ಮಮತಾ ಅಮೃತ್ ಪಂದ್ ಆರ್ ಆಕ್ಚುಲಿ ಎನ್ನ ತುಡರ್ದ ಬೊಲ್ಪು ಚಾನಲ್ದ ಸಬ್ಸ್ಕ್ರೈಬರ್ಗೆ ಆರ್ ಎನ್ನ ಕಾಂಟ್ಯಾಕ್ಟ್ ಮಲ್ಪೆರಿಗೆ ಮಸ್ತ್ ಜನಟ ನಂಬರ್ ಪೂರ ಕೇಂದ್ರಿಗೆ ಓಲ್ಲ ನಂಬರ್ ತಿಕ್ಕಜಿಗೆ ಆಡ್ಬೇಕಾದ್ರೆ ಉದ್ಯಾವರಡ್ ಚಿತ್ರ ಬಂದುಲ್ಲೇರು ಚಿತ್ರ ಅಕ್ಕಡ ಎನ್ನ ಒಂಜಿ ಕಾಂಟ್ಯಾಕ್ಟ್ ನಂಬರ್ ಗೆತ್ತೊಂದು ಎಂಕ್ ಕಾಂಟ್ಯಾಕ್ಟ್ ಆಯ್ರು ಕಾಂಟ್ಯಾಕ್ಟ್ ಆಯ್ನ ಏನಕ್ಕೆ ಪಂಡ ಅರ್ನ ಒಂಜಿ ಪಾರ್ಲರ್ದ ಓಪನಿಂಗ್ ಇತ್ತಂಡು ಓಪನಿಂಗ್ ದಾಣಿ ನಿರೂಪಣೆ ಮಲ್ಪೆರೆಗೆ ಪಂಡ MC ಮಲ್ಪೆರೆಗೆ ಯಾನ್ ಬೋರ್ಡ್ ಇತ್ತು ನಾಂಡ ಎಂಕಲಿಗೆ ಅವದಿನ ಸ್ಕೂಲ್ ಉಡ್ಲ ಪ್ರೋಗ್ರಾಮ್ ಇತ್ತಿನೇರ್ದವರ ಯಾನ್ ಆಣಿದ ಒಂಜಿ ಪ್ರೋಗ್ರಾಮ್ಗೆ ಪೋಯಿಜಿ ಇಜಿರಿ ಯಾನ್ ಒಂದು ವ್ಲಾಗ್ನ ಆಣಿಯ ಮಲ್ದಿನ ಮಲ್ಪೊಡ ನೆನ್ನದಿತ್ತೆ ಐಕಿತ್ತೆ ಆರು ಪಂಡ್ಯರು ಅರಡ್ಯಾನ್ ಬಂತೆ ಮೊರಣಿ MC ಮಲ್ಪೆರೆಗೆ ಆಯ್ಜಿರಲ್ಲ ಮಲ್ಲೆಜ್ಜಿ ಒಂಜಿ ದಿನ ಇರ್ನ ಪಾರ್ಲರ್ಗೆ ಬತ್ತದಿರ್ನ ಪಾರ್ಲರ್ ಒಂಜಿ ಫುಲ್ ವಿಡಿಯೋ ಮಲ್ತದೆ ಅನ್ನ ಜನಕ್ಲೆಗಿರ್ನ ಪಾರ್ಲರ್ ಉಂಡು ಪನ್ಪಿನ ಒಂಜಿ ವಿಷಯ ತೆರಿಪದ್ ಕೊರ್ಪೆ ಅಂತ ಬಂತೆ ಅಂಚೆ ಇತ್ತೆ ಎಂಕಲ್ ಅಡಿಗೆ ಪೋಂದುಲ್ಲ ಇತ್ತೆ ಎಂಕಲ್ ಎಣ್ಣೆ ಇಲ್ಲಡ್ದು ಅಂಬಲ್ಪಾಡಿ ಇರ್ದು ಪಿದರ್ದ ಇತ್ತೆ ಎಂಕಲ್ ಪೋಂದುಲ್ಲ ನಿಕಲ್ ಎಣ್ಣೆ ತೊಂಪೋಪೆ ಬಲೆ ಇಸೆ ನಮ್ಮ ಬೈದ ಒಂದು ಬಿಲ್ಡಿಂಗ್ ಓಲ್ ಉಂಡು ಪನ್ನಡ ನಮಕ್ ಮಾತೆರೆಗ್ಲ ಉಡುಪುಡುಪುನಗಲೆ ಗೊತ್ತುಂಡು ಒಂದು ಹಾರ್ಟ್ ಆಫ್ ದ ಸಿಟಿ ಅಂತ ಪನೋಲಿ ಕೃಷ್ಣ ಮಠಕ್ಕೆ ಪೋಪಿನಲ್ಪ ಚಿತ್ತರಂಜನ್ ಸರ್ಕಲ್ ಪಂದೊಂಜಿ ನಿಗಲಿಗೆ ಸರ್ಕಲ್ ತಿಕ್ಕೊಂಡು ಐಟೆ ನಮ್ಮ ಶ್ರೀ ನಾಗೇಶ್ ಹೆಗ್ಡೆ ಅಂಚೆನೆ ಶ್ರೀಮತಿ ಗೀತಾ ಹೆಗ್ಡೆ ಆಗಲ್ಲ ಒಂಜಿ ಬಿಲ್ಡಿಂಗ್ ಉಂಡು ಹೋಟೆಲ್ ಹೆರಿಟೇಜ್ ಒಂದು ಸ್ವದೇಶ್ ಹೆರಿಟೇಜ್ ಬಿಲ್ಡಿಂಗ್ ಪಂದದ ಅವು ಬೊಕ ಬ್ಲೂ ಸ್ಟೋನ್ ಪಂದುಂಡು ಐತ ಮಿಡಲ್ ಇಡ್ ನಮ್ಮ ತುಲೆಯಲ್ಲಿ ಸಲೋನ್ ಮೈ ಬ್ರೈಡ್ ಮೇಕಪ್ ಸ್ಟುಡಿಯೋ ಅಂಡ್ ಸಲೋನ್ ಉಂಡು ಇತ್ತೆ ಯಾನ್ ಅಡಿಗೆ ಬೈದೆ ಒಂದು ನಾಟಕ ನಿಗಲಿಗೆ ದಾಲ ಬಂಗ ಇಜ್ಜಿ ಆರಾಮ್ಸೆ ನಿಗಲು ಇತ್ತೆ ಫಾರ್ ಎಕ್ಸಾಂಪಲ್ ಉಡುಪಿ ಬತ್ತಿತ್ತಾಡ ಕೃಷ್ಣ ಮಠಕ್ಕೆ ಪೋರೆ ಉಂಡುಡ ಮೂಲು ಎಡ್ಡೆ ಒಂದು ನಿಗಲಿಗೆ ಏನಡಲ್ಲ ಐಬ್ರೋಸ್ ಅದು ಪಡು ವ್ಯಾಕ್ಸಿಂಗ್ ಅದು ಪಡು ಏನ ಮಸ್ತ್ ಉಂಡು ಅವು ಪುರ ಏನ ಪುರ ಮೂಲ ಸರ್ವಿಸ್ ಸಿಕ್ಕೊಂಡು ನಾನು ಉಲೈ ಪೋಯ್ ಬಕ್ಕ ಕರಡನಿ ಪನ್ಪಾವೆ ನಿಗಲಿಗೆ ಅಂಚೆನೆ ಒಂದು ವಿಡಿಯೋ ನಿಗಲ್ ಕಡೆ ಮುಟ್ಟತೋಲಿ ಏನಕ್ಕೆ ಬಂಡ ತೂಕ ಎನ್ನ ಸಬ್ಸ್ಕ್ರೈಬರ್ ನಗಲಿಗೆ ದಾದಾಂಡಲ್ಲಿ ಡಿಸ್ಕೌಂಟ್ ಕೊರ್ಪೇರ ಪನ್ಪಿನೇವ್ ನಾನು ಈ ವಿಡಿಯೋದ ಲಾಸ್ಟ್ ಇಟ್ಟು ಪನ್ಪೆ ಏನಕ್ಕೆ ಒಂದು ಸ್ಟಾರ್ಟಪ್ ಆಯ್ನ ಮಾತ್ರ ಮೊರಣಿ ಅಕ್ಟೋಬರ್ ನವರಾತ್ರಿದ ಸುರುತ ದಿನ ತಾಣಿ ಒಂದು ಬಿಲ್ಡಿಂಗ್ ಓಪನಿಂಗ್ ಒಂದು ನಮ್ಮ ಬ್ಯೂಟಿ ಪಾರ್ಲರ್ ಓಪನಿಂಗ್ ಆಯ್ನಿ ಐತಲೆ ಕೊಡು ತೂಕ ಆಗೆಲ್ಲ ಸ್ಟಾರ್ಟ್ಅಪ್ ಮಲ್ದಿನತೆ ಅಂಚ ಆಗಲೆಲ್ಲ ಪೊರೆಸೋಡತೆ ಅಂಚ ಕೊರ್ಪೆರೆ ಜಗೊತ್ತಿಜಿ ಆಂಡ ವಿಡಿಯೋ ಲಾಸ್ಟ್ ಬಿಟ್ಟತಲೆ ಕೊಡೋನಿ ಸರ್ಪ್ರೈಸ್ ಉಂಡು ಅವು ಏನಂದಿ ಯಾನು ನಿಗಲಿಗೆ ಎಂಡೆಡು ಬಂದ್ಪೆ ಇತ್ತೆ ನಮ್ಮ ಉಲೈ ಪೋಯಿ ಬಲೆ ತುಲೆ ಬಲೆ ನಮ್ಮ ಸ್ಟುಡಿಯೋ ಬ್ಯೂಟಿ ಪಾರ್ಲರ್
ನಮ್ಮೊಟ್ಟಿಗೂ ಸಲೂನ್ ಮೈ ಬ್ರೈಡ್ ಉಂದೆತ ಓನರ್ ಮಮತಾ ಅಮೃತ್ ಉಲ್ಲೇರು. ನಮಸ್ತೆ ಮೇಡಮ್. ಹಲೋ. ಇತ್ತೆ ಇರೆಗ್ ಪಂಡ ಎಂಚ ಒಂದು ಕಾನ್ಸೆಪ್ಟ್ ಇರೆಗ್ ಎಂಚ ಕ್ಲಿಕ್ ಆಂಡ್ ಮೈಂಡ್ ಪಂಡ ಯಾನ್ಲ ಒಂಜಿ ಬ್ಯೂಟಿ ಪಾರ್ಲರ್ ಮಲ್ಪೋಲಿ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಎಂಚ ಕ್ಲಿಕ್ ಆಂಡ್ ಇರೆಗ್? ಇಂಕ ದುಂಬುಡ್ಲ ಮಸ್ತ್ ಇಷ್ಟ ಪಾರ್ಲರ್ ಮೇಕಪ್ ಔಟ್ ಅಂಚ ಮಾತ್ರ ಮದ್ಮೆ ಬೊಕ್ಕ ಸುಮಾರು ವರ್ಷದ ಲಂಚ ಮಲ್ಪರ ಒಂದು ಪಂಡ ಮದ್ಮೆ ಬೊಕ್ಕದ ಜರ್ನಿ ಇರ್ನ. ಓಕೆ. ನಾನು ಹೋಮ್ ಮೇಕರ್ ಆದೈತೆ ಇಲ್ಲಡೆ ಇತ್ತೆ. 2014 ಒಂಜಿ ಕುಂದಾಪುರ ರೋಸ್ ಪಾರ್ಲರ್ ಉಂಡು ಎಡ್ನ ಜತ್ತನ್ನ ಪಂದಾರ ಒಂಜಿ ಲೇಡಿ ಉಲ್ಲೇರು ಉಡುಪಿದರ್ನ. ಯಾನ್ ಮಸ್ತ್ ಫ್ಯಾನ್ ಲಕ್ಕಾಯೆ ಅದ್ನ ವರ್ಕ್ ಪುರ ತೂದು ಅಂಚ ಬೊಕ್ಕ ಅಲ್ಡ ಕಲ್ತೀನಿ. ಅರ್ನಡಗೀರ್ ಸರ್ವಿಸ್ಗೆ ಪೋಂದಿತ್ತೀನಿ ಐಬ್ರೋಸ್ ಪುರ ಅತ್ತ ಯಾನ್ ಮೇಕಪ್ ಪುರ ತೂದು ಫ್ಯಾನ್ ಅದ್ನ ಅಂಚ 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 ಅರ್ನ ಮೇಕಪ್ ಕ್ಲೈಂಟ್ ಅತ್ತ ಬೊಕ್ಕ ಅದ್ನಡೆಗೆ ಅಪ್ ಅಂಡ್ ಡೌನ್ ಮಾಡ್ತಾ ಕುಂದಾಪುರಗೆ ಉಡುಪಿ ಅದ್ನ ಸ್ಟೂಡೆಂಟ್ ಆದ್ ಪೂರ ಕಲ್ತದ್ ಬೊಕ್ಕ ಮಲ್ತೊಂದಿತ್ತೆ ಮೇಕಪ್. ಅವೇಟ್ ಬೊಕ್ಕ 2018 ಯಾನ್ ಸುಹಾನ ಮೇಕಪ್ ಸ್ಟುಡಿಯೋ ಒಂದು ಕುಡ್ಲಾಡು ಅಡ್ವಾನ್ಸ್ ಕೋರ್ಸ್ ಸುಹಾನ ಮೇಡಮ್ ದ ಮಲ್ತೆ ಆರು ಎಡ್ಡ ಮೆಂಟರ್ ಎಡ್ಡ ಸಪೋರ್ಟಿವ್ ಎನ್ನ ಟೀಚರ್ಸ್ ಯಾನ್ ಬ್ಲೆಸ್ಡ್ ಎನ್ನ ಏನೈತಿಂದಲ್ಲ ಯಾನ್ ಥ್ಯಾಂಕ್ಫುಲ್ ಎನ್ನ ಟೀಚರ್ಸ್ಗೆ. ಅಂಚ ಮೇಕಪ್ ಮಲ್ತೊಂದಿತ್ತ ನಮ್ಮ ಒಂಚೂರು ಇಂಟೀರಿಯರ್ ಪ್ಲೇಸ್ ದಿತ್ತ ಎನ್ನ ಇಲ್ಲದ ಮಿತ್ತಿದೆ ಸಲೋ ನಿಂತ್ಕೊಂಡು ಬೊಕ್ಕ ಐದ್ ಬೊಕ್ಕ ಕೂಡ ಲಾಸ್ಟ್ ಇಯರ್ ಯಾನ್ ಪಂಜಾಬ್ ಪೋಯೆ. ಪಂಜಾಬ್ ಒಂಜಿ ಸಾಕ್ಷಿ ಗುಪ್ತ ಬೊಕ್ಕ ಹಿಮಾಂಶು ಗುಪ್ತ ಪಂಜಾಬ್ ಮೇಕಪ್ ಪ್ರೋ ಕೋರ್ಸ್ ಆಫ್ಟರ್ ಮ್ಯಾರೇಜ್ ಅತ್ತೊಂದು ಲಾಸ್ಟ್ ಇಯರ್ ಅಂಚ ಪೋದು ಅಕುಲ್ ಪಂಡರ್ ನಿಕುಲ್ ಫಸ್ಟ್ ಇನಿಷಿಯಲಿ ಓಕೆ ಒಂಜಿ ಉಲಾ ಇಂಟೀರಿಯರ್ ಅಕುಲ್ ಅಂಚನೆ ಅಕುಲ್ ಇಲ್ಲಡ್ದು ಸ್ಟಾರ್ಟ್ ಮಲ್ದಿನ ಇತ್ತ ಮಸ್ತ್ ಸಕ್ಸಸ್ಫುಲ್ ಅಕುಲು ಅಂದ್ರೆ ಹಲ್ದಿಲ್ಲ ಮೆಗ್ಗೆಲ್ಲ ಅಕುಲ್ಡೆ ನನ್ನ ಬೊಕ್ಕ ನಿಕುಲು ಒಂಜಿ ಸ್ಟೆಪ್ ದೆಪ್ಪೋಡು ಒಂಚೂರು ಎಡ್ಡೆ ಲೊಕೇಶನ್ ಶಿಫ್ಟ್ ಆಗೋಡು ಪೂರ ಸ್ಟೂಡೆಂಟ್ಸ್ ಪನ್ನಿ ಒಂಜಿ 22 ಜನ ಇತ್ತ ಆಲ್ ಓವರ್ ಇಂಡಿಯಾ ಟೈಮ್ ದ ಕೋರ್ಸ್ ಒಂಜಿ 1 ಮಂತ್ ಸಾಧಾರಣ ಒಂಜಿ ಜಮ್ಮುಡ್ದು ಪತ್ತಿನ ಎಂಕುಲ್ ಕರ್ನಾಟಕ ಮುಟ್ಟ 22 ಜನ ಸ್ಟೂಡೆಂಟ್ಸ್ ಅಂಚೆ ಇಂಕೊಂಜ ಮನಸ್ಸಾಂಡು ತೂಕ ಒಂಜಿ ಶಿಫ್ಟ್ ಆಕ ಪಂದ್ ಬೊಕ್ಕ ಒಂದು ಲೊಕೇಶನ್ ತಿಕ್ಕಂಡ್ ಸರ್ ಡ ಪಾತೆರಿಯಾ ಸ್ವದೇಶ್ ದ ಓನರ್ ನಾಗೇಶ್ ಸರ್ ಬೊಕ್ಕ ಗೀತಾ ಮ್ಯಾಮ್ ಬೊಕ್ಕ ಓಕೆ ಪಂಡೆ ಅಂಚ ನಮ ಒಂದಿನ ಮೊರನಿ ಥರ್ಡ್ ದು ಓಪನ್ ಅಂಚ ಅಂಚ ಬೊಕ್ಕ ಪಂಡ ಇತ್ತೆ ಇರು ಸರ್ಟಿಫೈಡ್ ಇದಕ್ಕೆ ಪೂರ ಅನ್ನಂದು ಸರ್ಟಿಫೈಡ್ ಸರ್ಟಿಫಿಕೇಶನ್ ಪೂರ ತಿಕ್ಕಂಡ ಸರ್ಟಿಫೈಡ್ ಮೇಕಪ್ ಆರ್ಟಿಸ್ಟ್ ಇತ್ತೆ ಏರಂಡಲ ಪಂಡ ಫಿಲ್ಮ್ ಇಂಡಸ್ಟ್ರಿಗೆ ಪೋರೆಗ್ ಇತ್ತೆರಡಲ ಇರೇನ್ ಕಾಂಟ್ಯಾಕ್ಟ್ ಆವಲಿ ಪಂಡ ಅಂಗ್ರೇಜಿ ಆತ ಧೈರ್ಯ ಉಂಟು ಅದೇ ಮೇಕಪ್ ಆರ್ಟಿಸ್ಟ್ ಅದೀರ ಗಲೆಗೆ ಸಪೋರ್ಟ್ ಮಲ್ಪರ್ ಪನ್ಪಿನ ಒಂಜಿಯನ್ ಭರವಸೆ ಎನ್ನ ಸಬ್ಸ್ಕ್ರೈಬರ್ ನ ಗಲೆ ಕೊರಲಿ ತುಲೆ ಏರಂಡಲ ಎನ್ನ ಸಬ್ಸ್ಕ್ರೈಬರ್ ನಗಲ್ನ ಇಟ್ಟು ನಿಗಲ್ ಮಾಡಲಿಂಗ್ ಫೀಲ್ಡ್ ಇಡಿತ್ತರ್ಡ ನಿಗಲ್ ಫಿಲ್ಮ್ ಇಂಡಸ್ಟ್ರಿ ಪೋಪಾರ್ಡ ಅತ್ತದ ಓಂಜಿ ಮಲ್ಲ ಮಲ್ಲ ಇವೆಂಟ್ ಗೆ ಪೋಪಾರ್ಡ ನಿಗಲ್ ಮೆರ್ನ ಕೈತಲ್ ಬರಲಿ ಮೇರ ಸರ್ಟಿಫೈಡ್ ಮೇಕಪ್ ಆರ್ಟಿಸ್ಟ್ ಉಳ್ಳೇರು ಅಂಚ ಅದೊಂದೊಂಜಿ ಇನ್ಫಾರ್ಮೇಶನ್ ಅನ್ನು ನಿಗಲ್ ನೋಟ್ ಮಲ್ತೊನ್ಲೆ ಅಂಚೆ ಬಕೈರಗಿತ್ತೆ ಫ್ಯಾಮಿಲಿ ಸಪೋರ್ಟ್ ಎಂಚೊಂಡು ಎನ್ನ ಫ್ಯಾಮಿಲಿ ಸಪೋರ್ಟ್ ಉಡ್ದೆ ಆನಿ ಇತ್ತು ಬತ್ತೀನಿ ಫಸ್ಟ್ ಇನಿಷಿಯಲಿ ಜೋಕುಲು ಎಲ್ಲಿಯಪ್ಪ ನಾನು ಇಲ್ಲಡೆ ಇತ್ತು ದಾನ ಮಲ್ಪದ ಆತಜಿ ಇತ್ತೆ ಮಾತ್ರ ಅಕುಲು ಮಲ್ಲ ಅದು ಅಕಲ ಇಂಡಿಪೆಂಡೆಂಟ್ ಇದ್ದಾರೆ ನನ್ನ ಹಸ್ಬೆಂಡ್ ನ ಸಪೋರ್ಟ್ ಲ ಉಂಡು ಫ್ಯಾಮಿಲಿದ ಸಪೋರ್ಟ್ ಇತೀರ್ನ ಬಾಲ್ಯಗೂ ಪೋಯಿ ಇತ್ತೆ ಏನ ಎಜುಕೇಶನ್ ಪಂಡ ಯಾನು BSc BSc ಫೀಲ್ಡ್ ಬೇತಿರ್ನ ಪಾರ್ಲರ್ ಬೇತೆ BSc ಬೇತ ಕೆಲಸ ಪೂರ ಇಷ್ಟ ಇಜ್ಜಿ ಕೆಲಸ ಪೂರ ಇಷ್ಟ ಇಜ್ಜಿ ಅವೊಂಜಿ 9 to 5 ಅವು ಇಷ್ಟನೇ ಇಜ್ಜಿ ಓಂಜಿ ಬಂದದ ಒಂಜಿ ಜಾಗ ಕುಲ್ಲು ಒಂದು ವರ್ಕ್ ಮಲ್ಪನೆ ಇಷ್ಟ ಇತ್ತಂಡು ಈ ಫೀಲ್ಡ್ ನಾನು ಬ್ರೈಡ್ಸ್ ಇಂದಿತ್ತಂಡು ಅವುಪುರ 80s ಡ್ ಅಪ್ಪಗ ಅಲ್ಡ ಪೋದು ಕೇನ್ಲ ಇತ್ತ ಫೀಸ್ ಏತ್ ಎಂಚಿನ ಉಡುಪಿಡ್ ಪಣ ಇಂದು ಮೇಕಪ್ ಆರ್ಟಿಸ್ಟ್ ಅವರಿಗೆ ಅವು ಬ್ಯೂಟಿಷಿಯನ್ ಮೇಕಪ್ ಆರ್ಟಿಸ್ಟ್ ಕಾನ್ಸೆಪ್ಟ್ ಇತ್ತು ಅದು ಬ್ಯೂಟಿಷಿಯನ್ ಆರು ಮಸ್ತ್ ಅಡ್ವಾನ್ಸ್ಡ್ ಲೇಡಿ ಇತ್ತೆ ಮುಲ್ಪ ಉಡುಪಿದ ಇಜ್ಜೆರ ಅಂದಾರು ಉಡುಪಿದ ಫಸ್ಟ್ ಅಂದವು 80s ಇದೊಂದು ಅಪಗದ 88 ಅಂಚ ಪುರ ಹೇರ್ ಕಟ್ ಪುರ ಪೋಪಿನ ನಡಿಗ ಹೈಸ್ಕೂಲ್ ದಿಪ್ಪನಾಗ ಕಾಲೇಜ್ ಒಂದ್ ಬತ್ತಿಲಕನ ಕೇಂದಿತ್ತೆ ಅಣ್ಣ ಇಂಕ ಬೊಕ್ಕ ಪ್ರಪೋಸಲ್ ಬತ್ತನ್ ಮದ್ಮೆ ಆಫ್ಟರ್ ಎಜುಕೇಶನ್ ಇದು BSc ಆಯ್ ಕೂಡ್ಲೇನೆ ಮ್ಯಾರೇಜ್ ಅಂದು ಬೊಕ್ಕ ಆಯ್ಜಿ ಐಡ್ ಬೊಕ್ಕ ಜೋಕುಲ್ ಮಲ್ಲ ಅವಡ ಅಂಡಿತ್ತೆ 2014 ಗೆ ಸ್ಟಾರ್ಟ್ ಮಾಡ್ತಾರೆ 2014 ಟು ಇದ ಮುಟ ಮಸ್ತ್ ಕಲ್ತರಿ ಬೇತೆ ಬೇತೆ ಪ್ಲೇಸ್ ಹೋದು ಒಂಜಿ ಸರ್ಟಿಫಿಕೇಶನ್ ಗೆತ ನೋಡ ಹೊಸ ಎಂಚಿನ ಟ್ರೆಂಡ್ ಉಂಡು ಅವೆನ್ ನಮ್ಮ ಮಲ್ಪೋಡ ಅದೇ ಟ್ರೆಂಡ್ ಗೆ ತಕ್ಕ ನಮ್ಮ ಒಂದು ಅಡ್ಜಸ್ಟ್ ಆನ್ ಪೋಡ ಪಂಡ ಸುರುಕು ಬ್ಯೂಟಿಷಿಯನ್ ಕಾನ್ಸೆಪ್ಟ್ ಇತ್ತು ಇತ ಮೇಕಪ್ ಆರ್ಟಿಸ್ಟ್ ಕಾನ್ಸೆಪ್ಟ್ ಬೈದು ನಂಚ ಕಾನ್ಸೆಪ್ಟ್ ಚೇಂಜ್ ಆಯ್ಲಕ್ಕ ನಮ್ಮಲ್ಲ ಚೇಂಜಸ್ ಆವಡು ಅಂಡ್ ಇರ್ನ ಒಂಜಿ ಪಾತೆರಡಿ ಇಂಕ ತೆರಿದು ಬತ್ತಂದ ಆದ ಪಂಡ ಹಾರ್ಡ್ ವರ್ಕ್
ನಮಕ್ ಬೋಡು ಅವು ಏಜ್ ಈಸ್ ನಾಟ್ ಅ ಮ್ಯಾಟರ್ ಅಂಡ್ ಹಾರ್ಡ್ ವರ್ಕ್ ಬೋಡು ಆ ಟ್ರೆಂಡ್ ಗೆ ನಮ್ಮ ಅಡ್ಜಸ್ಟ್ ಅವನು ಪೋಡು ಪನ್ಪಿನ ಒಂಜಿ ಪಾತ್ರ ಎಂಕ್ ಇದು ತೋಜೆ ಇನ್ನ ಜೋಕುಲ್ಲಕ್ಕೆ ಏನು ನಡೇರಿಗೆ ಜೋಕುಲ್ ರೆಡ್ ಜೋಕುಲ್ ಏನು ಮಲ್ಪೇರಾಗ ಮಗೆ ಇತ್ತೆ ಮಾಸ್ಟರ್ಸ್ ಮಲ್ತೊಂದುಲ್ಲೆ ಮಾಸ್ಟರ್ಸ್ ಮಲ್ಲೊಲ್ಲೆ ಮಗಲಿತ್ತೆ 12th ಅಂಚ ಓಕೆ ಮಲ್ಲ ಮಲ್ಲ ಜೋಕುಲ್ಲ ಅಂಡ ತೂವನ ಗೊತ್ತಾಪುಜಿ ಟಚ್ ವಿಡ್ ಅನ್ ಪನೊಂದುಲ್ಲೆ ಪಾರ್ಲರ್ ದ ಇಫೆಕ್ಟ್ ಅಂಚೆನೆ ಓಕೆ ಇತ್ತೆ ಪಾರ್ಲರ್ ದ ಕಾನ್ಸೆಪ್ಟ್ ಗೆ ನಾವು ಬರ್ಕ ಇತ್ತೆ ಇರ್ನ ಒಂಜಿ ಪಾರ್ಲರ್ ಏನ ಪೂರ ಸರ್ವಿಸ್ ಕೊರ್ಪರಿ ಪಂಡ ಇಂಕುಲು ಹೆಡ್ ಟು ಟೋ ಐಬ್ರೋಸ್ ಪತಿನ ಪ್ರತಿ ಒಂಜಿಲ ಉಂಟು ಹೇರ್ ಕಟ್ ಹೇರ್ ಸ್ಪಾ ಹೆಡ್ ಆಯಿಲ್ ಮಸಾಜ್ ಪ್ರತಿ ಒಂದು ಸ್ಟ್ರೈಟ್ನಿಂಗ್ ಸ್ಮೂತ್ನಿಂಗ್ ಬಕ ಇರಿಂಚ ಬ್ರೈಡಲ್ಸ್ ಗೆ ಪೂರ ಅಂದೊಂದು ಪ್ರೀ ಬ್ರೈಡಲ್ ಪ್ಯಾಕೇಜಸ್ ಉಂಟು ಅಂಚ ಬಕ ಇತ್ತೆ ಕೆಲವರಿಗೆ ಪಂಡ ಬರ್ರೆ ಅಪ್ಪುಜಿ ಪಂಡ ಇಲ್ಲ ಪೋದು ಸರ್ವಿಸ್ ಸರ್ವಿಸ್ ಕೊರ್ಪ ಮೇಕಪ್ ಪೂರ ಇಲ್ಲಗೆ ಪೋದ ಬ್ರೈಡ್ ನಗಲಿಗೆ ಬ್ರೈಡ್ ನಗಲೆಗಿತ್ತನ ನಿಗಲಾಗಿ ಪಂಡೆರಡ ಬಕ ನಿಗಲ ಅವೇತೆ ಒಂಜಿ ಬ್ರೈಡಲ್ ಮಲ್ಪುನಾಂಡ ಅಗಲಿಗೆ ಇಂಚ ಪೂರ ಸಜೆಷನ್ ಕೊರ್ಪರತೆ ಇಂಚ ಸಾರಿ ಇಂಚ ಹೇರ್ ಸ್ಟೈಲ್ ಪೂರ ನಿಗಲ ರೆಡಿ ಉಂಡು ಇತ್ತೆ ಏನ ಡಿಸ್ಪ್ಲೇ ಮನ್ಪನಮ ಕ್ಯಾಟಲಾಗ್ಸ್ ಪೂರ ಅವು ಇನ್ಸ್ಟಾಡ್ ತೂದು ಅಗಲ ಚಾಯ್ಸ್ ಮಾಡ್ಕೊಡು ಬಕ ನಿಗಲ ಫೇಸ್ ಗೆ ತಕ್ಕ ಅಗಲಿಗೆ ಹೇರ್ ಸ್ಟೈಲ್ ಚೂಸ್ ಸಜೆಸ್ಟ್ ಅಕಲ್ ಪನ್ನೆ ಎಲ್ಲ ನಮ್ಮ ಅಗಲ್ ಪನ್ನೆ ಎಲ್ಲ ನಿಗಲ್ ಮಲ್ಪರ ಅಂಚ ಸೊ ಮಾತ ಐಬ್ರೋಸ್ ಪತಿನ ವ್ಯಾಕ್ಸಿಂಗ್ ಅವಡ್ ಬಕ ಸ್ಮೂತ್ನಿಂಗ್ ಪೆಡಿಕ್ಯೂರ್ ಮೆನಿಕ್ಯೂರ್ ಪೂರ ಉಂಟು ಸೊ ಏನ ಬೋರ್ಡ್ ಇತ್ತನಲ್ಲ ಈ ಒಂಜಿ ಪ್ಲೇಸ್ ಗೆ ಬರ್ತಾರ ಮಲ್ಪ ನನ್ನ ಟ್ರೈನಿಂಗ್ ಇತ್ತನಲ್ಲ ನನ್ನ ಕಲ್ತದ ಮಲ್ಪ ಅದೇ ಅಡ್ವಾನ್ಸ್ ಪೂರ ಅಂಚ ಅಂಚ ಬಕ ಹೆಂಗ್ ಕುಡಂಜಿ ಕೇಂದ್ರಗಿತ್ತು ದಾದ ಪಂಡ ಎರೆಗಂಡಲ್ಲ ಕಲ್ಪೆರೆಗೆ ಇಷ್ಟ ಇತ್ತಂಡ ಇರ ಇತ್ತೆ ಇನ್ನೊಂದುಲ್ಲ ನೆಕ್ಸ್ಟ್ ಒಂದು ಸೆಟ್ ಆಗಿದೆ ಇತ್ತೆ 2 months ಆಯ್ನ್ ಮಾತ್ರ ಅಂಚ ಒಂಚೂರು ಸೆಟ್ ಆಯ್ಬೇಕ ನವೆಂಬರ್ ಅಕ್ಟೋಬರ್ ಅಂದ್ 2 months ಸ್ಟಾರ್ಟ್ ಆಯ್ನ ಅಂಚ ಅವಲ ನೆಕ್ಸ್ಟ್ ಇಯರ್ ಫ್ಯೂಚರ್ ಐತಂದ ಆಡ್ ಪಾಡುವರ ಓಕೆ ಸೊ ಇತ್ತೆ ಇರ್ನ ಒಂದೇ ಅಡ್ರೆಸ್ ನೀರೇ ಒಂಜಿ ಪನ್ಲೆ ಯಾನ್ ಪಂಡೆ ಐತೆ ಈರೆ ಪನ್ಲೆ ಎಂಚ ಬಂದು ಸಲೂನ್ ಮೈ ಬ್ರೈಡ್ ಮೇಕಪ್ ಸ್ಟುಡಿಯೋ ಅಂಡ್ ಸಲೂನ್ Hotel Swadesh Heritage Building, Chittaranjan Circle, Udupi. Okay. Heart of the city town. Okay. ಒಂದು ದಾಲ ಅಡ್ರೆಸ್ ನಿಗಲಿಗೆ ದಾಲ ಬಂಗ ಇಜ್ಜಿ ಬೊಕೊಂಜಿ ಅನ್ ಪಂದಿತ್ತೆ ನಿಗಲಿಗೆ ಒಂದು ವಿಡಿಯೋದ ಎಂಡೆಡ್ ಯಾನೊಂಜಿ ಪನ್ಪೆ ಪಂದದು ಅವು ಇದು ಕೇನ್ಗನ ಮಾರಿ ಏನ ಪನ್ಪೆರ್ಕೋಕ ಐತೆ ಏನ ಸಬ್ಸ್ಕ್ರೈಬರ್ ನಗ್ಲ ಒಂಜಿ ಹೇಳಿ ಬತ್ತೀರ್ ತುಡರ್ದ ಬೊಲ್ಪು ಚಾನಲ್ ಪ್ರಿಯಾಂಕಾ ಸಂತೋಷದ ತುರು ಬತ್ತೀನಿ ದಾದ ಡಿಸ್ಕೌಂಟ್ ಉಂಡೆ ಕೊರ್ಪಾರ ಡೆಫಿನೆಟ್ಲಿ ಕೊರ್ಪಾರ ದಾಯಪಡೆ ಯಾನ್ಲ ಫ್ಯಾನ್ ಯಾನೇ ಇದನ್ನ ಸಬ್ಸ್ಕ್ರೈಬರ್ ಯಾನ್ ನಾಡೊಂದು ಬೈದಿನಿ ಮೆನ್ಷನ್ ಮಲ್ದೆ ಅಂಚಾದ ಏನಡ ಸಬ್ಸ್ಕ್ರೈಬರ್ ನಗ್ಲ ಬತ್ತೀರ ಖಂಡಿತ ಎನ್ನ ಪುದರ್ ತುಡರ್ದ ಬೊಲ್ಪು ಇಜ್ಜಿದ ಪ್ರಿಯಾಂಕಾ ಸಂತೋಷ್ ಅಂತ ಪಂಡ ನಿಗಲಿಗೆ ಡಿಸ್ಕೌಂಟ್ ಲ ಮಲ್ಪುವೆರ್ಗೆ ಮೇಡಮ್ ಅರಿಡ ನಿಗಲ್ ಕೇನೋಲಿ ಬೊಕೊಂಜಿ ಸ್ಪೆಷಲ್ ನ್ಯೂಸ್ ದಾದ ಪಂಡ ಎನ್ನ ಯೂಟ್ಯೂಬ್ ಚಾನೆಲ್ ಕೋಡೆಗ್ ಪಂಡ ಅಕ್ಟೋಬರ್ 22nd 18,000 ಸಬ್ಸ್ಕ್ರೈಬರ್ ಆಯ್ರು ಇನಿ 23rd ನಮ್ಮ ಒಂದು ವಿಡಿಯೋ ಮಲ್ತೊಂದುಲ್ಲ ಅಂಚಾದುಪ್ಪನಗ ಎನ್ನ ಒಂಜಿ ಐಟ್ ತುಡರ್ದ ಬೊಲ್ಪು ಪನ್ಪಿನ ಒಂಜಿ ಪ್ರೊಫೈಲ್ ಪಿಕ್ಚರ್ ನಿಗಲ್ ತೂದುಪ್ಪರ್ ಅವು ಸಿಂಪಲ್ ಉಂಡು ಅಂಚ ಈತ್ ಜನ ಸಬ್ಸ್ಕ್ರೈಬರ್ ಅವನಗ ಅವೇಕಲ ಒಂಜಿ ಫೋಟೋಶೂಟ್ ಮಲ್ಪಡ ಪಂದ್ ಡಿಸೈಡ್ ಮಲ್ತದೆ ಐಕ್ ಬೋರ್ಡ್ ಅದೇ ಎಂಕಿತ ಮೇಕಪ್ ಅವಡ್ ಸಾರಿ ಅವಡ್ ಹೇರ್ ಸ್ಟೈಲ್ ಅವಡ್ ಮೇಡಮೇ ಮಲ್ತೊಂದುಲ್ಲೇರು ಅವೇನೊಂಜಿ ಅನ್ ಪನ್ನೊಂದುಲ್ಲೆ ಬಕ ಎಂಕುಲು ಏನ ಪೂರ ಫೋಟೋಶೂಟ್ ಮಲ್ದ ಐತ ಕ್ಲಿಪ್ಪಿಂಗ್ಸ್ ಲ ಈ ಒಂಜಿ ವಿಡಿಯೋ ಎಂಕಲ್ ಪಾಡುವ ಓಕೆ ಇತ್ತೆ ನಮ್ಮ ಮೇಕಪ್ ಮಲ್ಪುಡ ಓಕೆ ಇತ್ತೆ ಸಾರಿ ಪುರ ಆಡ್ ಲೈಕ್ ಮಲ್ತು ಸಾರಿ ಪುರ ತುತ್ತಾಯರ ಇತ್ತೆ ನನ್ನ ತುಕ ಮೇಕಪ್ ಎಂಚ ಮಲ್ಪೇರ್ ಬಂದು మెన్న టీమ్ లో లేరు ప్రియా అంచెని సత్య అరుగులేంటే సపోర్టర్స్ అందే పనులు ನಮ್ಮ ಫಸ್ಟ್ ಮೋನೆ ನಾವು ಕ್ಲೀನ್ಸ್ ಮಾಡ್ಬೋದೆ ಕ್ಲೆನ್ಸ್ ಮಾಡ್ಬೋದು ಟೋನರ್ ಪಾಡ್ದು ಮಾಯ್ಶ್ಚರೈಸರ್ ಪಾಡ್ದು ಪ್ರಿಪ್ರೇಷನ್ ಮಾಡ್ಬೋದು
ಇತ್ತೆ ತುಯ್ಯಾರು ಬಾರಿ ಶೋ ಕುಡೆ ಸಾರಿ ಪಾಡಿಯರು ಹೇರ್ ಸ್ಟೈಲ್ ಅವಣ ಎಣ್ಣೆ ಎಂಚೋಣ ಅಂಚೆನೆ ಒಂಚೂರು ಡಿಫ್ರೆಂಟ್ ಮಲ್ತೇರು ಅಡಕ ಮೇಕಪ್ ಅಂಚೆನೆ ಬಾರಿ ಫಾಸ್ಟ್ ಹೆಂಗ್ ಗೊತ್ತೇ ಆತಜ್ಜಿ ಎಂಚ ಕುಲ್ಲಿ ಎಂಚ ಮೇಕಪ್ ಆದ ಲಕ್ಕಿಯ ಪಂಡದೇ ಗೊತ್ತಾತಜ್ಜಿ ಇತ್ತೆ ನಾನು ಈತು ಪೊರ್ಲು ಮಲ್ದಿನಾರು ಮಮತಾ ಅಮೃತ್ ಅಂಚೆನೆ ಅವ್ರನ್ನ ಟೀಮ್ ಸತ್ಯ ಬೊಕ್ಕ ಪ್ರಿಯಾ ಮೊಗಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಹೆಂಗ್ ಖುಷಿ ಆಂಡ್ ಮೊಗಲೊಂಜಿ ಮೊಗಲೊಟ್ಟು ಗುಪ್ಪನಾಗ ಹೆಂಗೆ ಇಲ್ಲದಾಗ ನನಗೆ ಫೀಲ್ ಬರ್ತಂಡೆ ಹೆಂಗೆ ದಾಲ ಬಂಡ ಯಾರು ಬೇತೆ ಕಡೆಗೆ ಹೋದು ಒಂದು ಮೇಕಪ್ ಮಲ್ತೊಂದು ಲಂಚ ಬರೋದಾಲ ಫೀಲ್ ಬರ್ತದೆ ಹೆಂಗೆ ಇಲ್ಲದಾಗ ನಾನು ಒಂಜಿ ಕಂಫರ್ಟ್ ಇತ್ತೇನು ಅವ್ ನಮ್ಮ ಒಂಜಿ ಕಂಫರ್ಟ್ ಝೋನ್ ಉಡುಪತ್ತೆ ಅಂಚ ಫೀಲ್ ಆಂಡ್ ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಜಾಸ್ತಿ ಟೈಮ್ ಲಗಿತ್ತುಂದು ಜೆ ಸಾರಿ ಅಂತೂ ವಿದಿನ್ 5 ಮಿನಿಟ್ ಹೆಂಗೆ ತುತ್ತದ ಆತಂಡು ಬೊಕ್ಕ ಮೇಕಪ್ ಲಂಚನೆ ಹೆಂಗೆ ಗೊತ್ತೇ ಆತ ಜಾರ್ ಪಾತೆರ್ದು ಎಂಚ ಮೇಕಪ್ ಮಲ್ದೇರು ಬಂಡದೆ ಅಂಚ ಖುಷಿ ಆಂಡ್ ಹೆಂಗೆ ಇತ್ತೆ ಇದಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಅವೇ ಎತ್ತಾರೆ ಒಂಜಿ ಬ್ಲಾಗ್ ಮಲ್ಪೆರೆಗೆ ಚಾನ್ಸ್ ಲ ಕೊರಿಯರ್ ಪಂಡ ನಮ್ಮಗಲ ಏನಾರು ಗುರುತಿಸದು ಅರ್ನ ಒಂಜಿ ಏನ ಇಷ್ಟ ಆಪಿನ್ ಪನ್ನಡ ಆರ್ ಮಾತ್ರ ಇಂಪ್ರೂವ್ ಆಯ್ರೆ ಅರ್ನೊಟ್ಟು ಉಪ್ಪುನಗಲ ಇಂಪ್ರೂವ್ ಔಟ್ ಪನ್ಪಿನ ಅರ್ನ ಒಂಜಿ ಕಾನ್ಸೆಪ್ಟ್ ಅವ್ ಹಿಂಗ್ ಮಸ್ತ್ ಇಷ್ಟ ಅಂಡ್ ಐಕ್ ಬೋರ್ಡ್ ಅದಾರು ಎಂಕಲ್ಲನೆ ಊರ್ದ ಅಲ್ಲ ಏನಂಚಿದ ಎಂದಲ್ಲ ಜಾಸ್ತಿ ಫೇಮಸ್ ಆತ ಜನನ್ ಲೆಪ್ಪಡಾದ ಈ ಒಂಜಿ ಬ್ಲಾಗ್ ಮಲ್ತಾರೆ ಮಲ್ಪೆರೆಗೆ ಚಾನ್ಸ್ ಕೊರಿಯರ್ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಕಾಸೆ ಎತ್ತನ್ ಇರನೇ ಲೆಪ್ಪಡಂದು ಥ್ಯಾಂಕ್ಸ್ ಮಸ್ತ್ ಇರೆಗ್ ಬೊಕ ಚೇತನ್ ಮಸ್ತ್ ಥ್ಯಾಂಕ್ಸ್ ಖುಷಿ ಆಂಡ್ ನಮಕ್ಲ ಕಂಫರ್ಟೇಬಲ್ ಇಷ್ಟ ಅದೇ ಓಕೆ ಇತ್ತೆ ನಮ್ಮ ನೆಕ್ಸ್ಟ್ ನಮ್ಮ ಫೋಟೋಶೂಟ್ ದಲ್ಪತಿಕ್ಗ ಪೋಯ್ ಇಸ ಎಂಕಲ್ ಫೋಟೋಶೂಟ್ ಮಲ್ಪೆರೆಗಂದು ಉಡುಪಿಡೆ ಉಪ್ಪು ನಂಚಿತ್ತಿನ ಅಜ್ಜರ್ಕಾಡ್ ಪಾರ್ಕ್ಗೆ ಬೈದ ವಿಷಯದಾದ ಪಂಡ ಎಂಕುಲು ಮೇಕಪ್ ಪೂರ ಮಲ್ತದ ಸ್ಟುಡಿಯೋರ್ದು ಅರ್ನ ಪಾರ್ಲರ್ದು ಪಿದೈವನ್ನ ಮುಟ್ಟ ಎಡ್ಡೆ ಇತ್ತಂಡು ಪಣ ದೊಂಬು ಇತ್ತನ್ ಲಾಯ್ಕಡ್ ಇತ್ತೇನಾತನ ಪಂಡ ಅಡೆಗೆ ಒಂದು ಮುಗಾಲಾತನ ಅಂಚದು ಫೋಟೋಶೂಟ್ ಪೂರ ಎಂಚ ಆರೋಪ ಗೊತ್ತಿಜ್ಜಿ ಇತ್ತೆ ಎಂಕಲ್ ಮೂಲ ಮಲ್ತೊಂದಲ್ಲ ಫೋಟೋಶೂಟ್ ತೂಕ ಚೆಲುವನೆ ನಿನ್ನ ಮುಗುಳು ನಗೆ ಹಗಲಲು ಶಶಿಯು ಬೇಡುವನು ರಸಿಕನೆ ನಿನ್ನ ರಸಿಕತೆಗೆ ಮದನನು ಮರುಗಿ ಸೊರಗುವನು ಒಂದು ಓ ಸಾಂಗ್ ಬಂದು ನಿಖಿಲ್ ಗೆಸ್ ಮಲ್ತದೆ ಎಂಕ ಕಮೆಂಟ್ ಇಡ್ಬ ನೋಡು ಯಾನ್ ಜಸ್ಟ್ ಒಂಜಿ ರಡ್ಡ್ ಲೈನ್ ನಿಗಲೆಗ್ ಪಂಡೆ ಬೊಕ ನಿಗಲ್ ತುಯ್ಯರ್ ಇತ್ತೆ ಇನಿತಿ ಒಂಜಿ ವಿಡಿಯೋಡು ಯಾನ್ ನಿಗಲೆಗ್ ಒಂಜಿ ಪಾರ್ಲರ್ದ ಮಮತಾ ಅಮೃತ್ ಅರ್ನ ಸೆಲೋನ್ ಮೈ ಬ್ರೈಡ್ ಪನ್ಪಿನ ಅಂಚಿತ್ತಿನ ಒಂಜಿ ಪಾರ್ಲರ್ಗ್ ನಿಗಲೆಲ್ಲ ತೊಂಪೋಯ ಉಡುಪಿಡೆ ಉಂಡು ನಿಗಲ ಇಲ್ಲಡ್ ಫಂಕ್ಷನ್ ಇತ್ತಂಡ ಐತೆ ಮದ್ಮೆ ಉಪ್ಪು ಮೆಹಂದಿ ಉಪ್ಪು ಅತ್ ರಿಸೆಪ್ಷನ್ ಉಪ್ಪು ಅತ್ತಡ ಏನಲ್ಲ ಒಂಜಿ ಫೋಟೋಶೂಟ್ ಉಪ್ಪು ಏನಲ್ಲ ಉಪ್ಪು ಆ ಒಂಜಿ ಫಂಕ್ಷನ್ಗೆ ನಿಗಲೆಗ್ಲ ಅಂಚೆನೆ ರೆಡಿ ಆವೊಡ್ಡ ಅತ್ತಡ ಏನಲ್ಲ ಐಟೆ ಮಸ್ತ್ ಸರ್ವಿಸ್ ಉಂಡ ಅಂದಾರ ಪಂಡೆರ್ ವಿಡಿಯೋ ತೂವಲಿ ನಿಗಲು ಅರೇನ್ ಕಾಂಟ್ಯಾಕ್ಟ್ ಆಲೆ ಅರ್ನ ಒಂದು ಅಡ್ರೆಸ್ ಆವಡ್ ಬಕ ಡೀಟೇಲ್ಸ್ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ಏನ್ ಡಿಸ್ಕ್ರಿಪ್ಷನ್ ಇಡ್ ಪಾರ್ದುಪ್ಪೆ ಅಂಚೆನೆ ಯಾನ್ ವಿಡಿಯೋಸ್ ಇಡ್ಲ ಐತ ಒಂಜಿ ಯಾರ್ನ ಒಂಜಿ ಕಾರ್ಡ್ ಉಂಡು ಐತ ಒಂಜಿ ಕಾರ್ಡ್ ಫೋಟೋಲ ಏನ್ ಪಾಡುವೆ ನಿಗಲೆಗ್ ಈ ಒಂಜಿ ಸರ್ವಿಸ್ ಗೆತ್ತೊಂಡ್ರೈತನ ಅರ್ನಡೆ ಪೋಲೆ ಪನೊಂದು ಇನಿತ ಈ ಒಂಜಿ ವಿಡಿಯೋ ನಾನು ಎಂಡ್ ಮಲ್ತೊಂದುಲ್ಲೆ ನಾನು ಒಂಜಿ ಆತ್ ಎಡ್ಡೆ ವಿಡಿಯೋದೊಟ್ಟುಗು ನಿಗಲೆನ ದುಂಬುಗು ಬರ್ಪೆ ಅದ ಮುಟ್ಟ ತೂ ಒಂದು ಪ್ಲೇ ತುಡರ್ದ ಬೊಲ್ಪು ಚಾನಲ್. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬೈ ಬೈ.